ನಮಸ್ಕಾರ ಮಾತೆರೆಗ್ಲ ಇನ್ನಿ ಥರ್ಸ್ಡೇ ನಮ್ಮ ವೀಕೆಂಡ್ ಶುರು ಅಂಚನೆ ಸಾಗರ್ನ ಬರ್ಡೇಲ ಇನಿ ಅಂಡ ಇನ್ನಿದಲ್ಲ ನಮ್ಮ ಇಲ್ಲಾಡು ಸೆಲೆಬ್ರೇಟ್ ಮಂದುಜ ಪಂಡ ಕೋಡೆ ರಾತ್ರಿ ಗೊಂಜೆಲ್ಲಿಯ ಸರ್ಪ್ರೈಸ್ ಮಂತಿತ್ತ ಅವೇ ಅಂಚ ಬೊಕ್ಕ ಇನಿ ಗುರುವಣ್ಣ ನಡೆ ವನಸಗ್ಲೇ ಇದ್ದೇರ ಪಂಡ ಅಕ್ಕನ ಅಮ್ಮ ಪಪ್ಪ ಬೈದೇರು ಊರುಡ್ದು ಅಂಚನೆ ಬೊಕ್ಕ ಅಕ್ಕನ ಬರ್ಡೇಲಿ ಇತ್ತನ್ ಕೋಡೆ ಅಂಚ ಇನಿ ಸಾಗರ್ನ ಬರ್ಡೇ ಅಂಚೆತ್ತೆ ಒಟ್ಟಿಗೆ ಮನ್ಪೊಡ ಅವಳು ಅಂಚೆತ್ತೆ ಪಿದಾರ್ದು ಪೋಂದುಲ್ಲ ಲೇಟ್ ಅಂಡ್ ಆಲ್ರೆಡಿ. ಹಾಯ್ ಪಲ್ಲ. ಹಾಯ್. ಹಾಯ್ ಪಲ್ಲ. ಏರ್ನ ಬರ್ಡೇ ಸಾಯ್? ಪಪ್ಪನ ಬರ್ಡೇ ಬಕ್ಕ ಮಾಮಿನ ಬರ್ಡೇ ಪೂರ್ಣಿಮಾ ಮಾಮಿನ ಬರ್ಡೇ. ದಿಯಾನ ದೊಡ್ಡ ಅಜ್ಜ ಬೈದೇರಿಗೆ ದಿಯಾನ ದೊಡ್ಡ ಅಜ್ಜ ಎಲ್ಲ ಬೈದೇರಿಗೆ ಯಾನು ಮ್ಯಾಂಗೋ ಬೊಕ್ಕ ಸ್ವೀಟ್ ಕಾರ್ನ್ ಸಲಾಡ್ ಮಲ್ದೆ ಬೊಕ್ಕ ಮೇಡಮ್ ಗೀತಾನ ಏನ ಚೋಲೆ ಮಸಾಲನ ಚೋಲೆ ಮಸಾಲ ಇಟ್ಟಾಯ್ತು ಮಾತ್ರ ಅಂಚ ವೆಜ್ ಇನ್ನು ಎಂಕಲ್ನ ವೆಜ್ ಕೌಂಟರ್ ಅಂಚ ಪಿದಾಡ್ನಿದ್ದು ಎಂಕಲ್ನ ಮಿಸ್ಟರ್ ಸ್ಪೆಷಲ್ ಸಲಾಡ್ಗೆ ಚಂದ ಮಾಮನ ಮಸಾಲ ಅವನುಂಡು. ನೋ ಯಾವ ಜೋಕ್ಲೆಗಿಜ್ಜಿ ಪೇಡ ಒಂದೇ ನಿಮಿಷ ಖಾಲಿ ಮಾರ್ರೆ ಏನ ಪೇಡ ಇಂದು ಧಾರವಾಡ ಪೇಡ ಅಕ್ಕ ಬಡ ಹೆಂಗ್ ಗೊತ್ತು ಏನ ಬರ್ಡೇ ಸರ್ ಕಿಡ್ಸ್ ಪೋಲೆ. Happy birthday to you. Happy birthday, happy birthday, happy birthday to you. Happy birthday. Happy birthday, la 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 la. Happy birthday, la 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 la. Happy birthday, la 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 la. Happy birthday, la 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 la. Wow, wow. ಇರ್ನ ಸ್ವಂತ ಬೇಕರಿಯಾ ಕೆಲವು ಎಕ್ಕರ್ದಿಂಚ ಕೇಕ್ ಕಂತು ಕಂತದಿ ಒಂದು ಇರ್ನದ ಅಡ್ಡ ಹ್ಯಾಪಿ ಬರ್ತ್ಡೇ ಲಾ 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 ಹ್ಯಾಪಿ ಬರ್ತ್ಡೇ ಲಾ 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 ಹ್ಯಾಪಿ ಬರ್ತ್ಡೇ ಲಾ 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 ಹ್ಯಾಪಿ
ವಾಶ್ ಮನ್ಪರೆ ಪೋಲೆ ಪನ್ಪೆನೆ ಓಕೆ ಓಕೆ ಥ್ಯಾಂಕ್ ಅದೇ ಕೇಕ್ ತಗೊಂಡು ಹೆಚ್ಚಾತಂಗೆ ಎಂಕಲ್ನ ಬರ್ಡೇ ಪಾರ್ಟಿ ಪೂರ ಸೆಲೆಬ್ರೇಟ್ ಆವದ್ದು ನಮ್ಮ ಮನೆಗೆ ಪೋಂದುಲ್ಲ ಬಾಯ್ ನಾನೇಶಣ್ಣ ಬಾಯ್ ಗಜಣ್ಣ ಬಾಯ್ ವೆನಿತ್ತು ತೂಲೆಯ ಕೇಕ್ ಪಿರ ಪತ್ತ ಒಪ್ಪಿನಿ ಪುನೀತಣ್ಣ ಸೂರಪ್ಪ ಬಾಯ್ ತುತ್ತು ಬಾಯ್ ಬಾಯ್ ಬರ್ಪನ ಇಲ್ಲ ಪೋಯ್ ಬಲ್ಲ ಮಲ್ಲ ಮುಟ್ಟೆ ಮಾರ್ರೆ ಯು